అంటే యానించి కిర్పుడు ఇంక మండే ఇచ్చారు ఏనాన్ని తూండాపుజే అక్కివే ಬೇರೆ ಗೊತ್ತು ಗೊತ್ತಾ ಅಣ್ಣ ಕೈತಡೆ ಹೋಗ್ನ ಅಪ್ಪಾಯ ಗೊತ್ತಿದೆ ಪುರಾಣಂಜಿದಿನ ಅಂಕೆ ನಾತಂದು ನಾನು ತೂವರತಿ ಕಿನೆ ತಡ ನಾನು ಬೆರಿ ಬತ್ತೊಂದು ಬತ್ತಿನತೆ ಗೊತ್ತಾ ಯಾನ್ ಈ ಸೀರೆ ತುತ್ತೊಂದು ಉಪ್ಪುನಲ ಒಂಜೆ ಸೀರೆ ಅಂತ ಸೀರೆ ತುತ್ತೊಂದು ಓಡೆ ಹೋಗುನು ಬಲ್ತೆ ಬಲ್ತಿ ಬುಡ್ಪುಜೆ ಬೆರಿ ಬುಡ್ಪುಜೆ ಅಡೇ ಕೊಂಚ ತಂತಿದ ಬೇಲಿ ಐಕ್ಲಾಗಿ ಲಾಗಿನಾಗ ಸೀರೆದ ಸೆರಗ ತಂತಿ ಇರ್ತಿಕೊಂಡು ಬುಕ್ಕ ಯಾನ್ ಎಂಜಿನ ಪಾರ ಉಡ್ತು ಅಡೆಗೆ ದಾದ ಮಲ್ತೆ ಯಾನು ನಾನು ಬುಡ್ಪಾರ ಬಣ್ಣಗ ಎಮ್ಮಿ ಎತ್ತು ಹೇಳಿ ಆಯ್ತು ಅಡೆಗೆ ಮೂಜಿ ಸುತ್ತು ತಿರುಗಿನಿ ಸೀರೆ ತಂತಿದೆ ಬಾಕಿ ನಮ್ಮ ಬೈ ಮೂಜಿ ತಿನ್ನೋದು ಬುಕ್ಕ ಬತ್ತ ಬುಟ್ಟುಡು ಬತ್ತ ಸೀರೆ ಬತ್ತ ಹೋಗ್ತದೆ ಅಂದದ ಸುಖ ಹೆಂಚಿನೆಲ್ಲ ಹೊಡಿತಾ ಹಾಗೆ ಇಂಚ ಕೊಲ್ಕೊಂಡು ಒಂಜಿ ಉಪಾಯ ಅಂತ ರಂಗನ ಮರ್ಮಾಲೆ ರಂಗದ ಮದಿಮಾಲೆ ರಂಗದ ಮದಿಮಾಲೆ ಅಂಚು ದೂರ ಜೋಗು ಕಲ್ದ ಅದನ್ನೆಲ್ಲ ಕೊಂಡ ಅಡೇಗೆ ಕೊಂಡಾಗ ಬೇರೆ ಗೋಜಪ್ಪ ರಂಗನ ಮರ್ಮಾಲೆ ರಂಗದ ಮದಿಮಾಲೆ ರಂಗಿಡು ಬೇರೆ ಬರ್ತದಿಲ್ಲ ರಂಗಿಡು ಬೇರೆ ಬರ್ತದಿಲ್ಲ ರಂಗದ ಮಾಡಿಗ ಕೊರಿಯರೆ ಬೆಂಗಿಡೆ ರಂಗದ ಮಾಡಿಗ ಕೊರಿಯರೆ ಬೆಂಗಿಡೆ ಬಂದಾಗ ತೂಯಲು ಹೋಗಿಲ್ಲ ಕೊಂಕಣ ತಿನ್ನತೆ ಇಂಕನ ತಿನ್ನತೆ కుడుకుడతాము పదెంగితాము లత్తన్న పిచ్చుతాము చెక్ కుడుకుడతాము అని పద్ధతి కొట్టాము ఇదే బాయికాల ಗೊತ್ತಿದೆ ಎಂಡಕ್ಕೆ ಎಲ್ಲಿ ನಾ ಬಂಡಕ್ಕೆ ಕೊಡ್ತೇನೆ ಅಂಚನೆ ಬರೋದು ಮಾಡು ಅರಿತುಲೆ ತೋಂಗ ತಿಕ್ಕುತ್ತಕ್ಕ ಟೈಯ ಹಿಡಿದಾಗ ತೋಂಗ ತಿಕ್ಕುತ್ತಕ್ಕ ಟೈಯ ತೋಂಗ ತಿಕ್ಕುತ್ತಕ್ಕ ಅವು ಎಣ್ಣೆ ಬಾಯ್ತಾಳೆ ಮುಖ ಗಿಡದಾಗ ಗಿಡದಾಗ ನಥಿಂಗ್ ತರಿಗಿಡದಿ ಅವು ಪುರ ಬಾಯ್ತಾವ ఒక ದಿನದಿಂದ ದಿನಕ್ಕೆ ಯಾವ ದಿನತ್ತವು ದಿನಕ್ಕೆ ಯಾವ ನೆಚ್ಚಿ 500 ಹೆಚ್ಚ ಕೊಡ್ಲಾರಂಟ ಒಂದು ತಿಂಗಿದ ಇಡೀ ಒತ್ತಾಯ ಮಾಡ್ತಂದೆ ಬೇಕೆ ಒಂದಷ್ಟು ಎಲ್ಲ ತಿಕ್ಕೋತಿ ಎಲ್ಲ ತಿಕ್ಕೋತ ಮಂತ್ರಿ ಅವು ತೋಂಗ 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 ಎಲ್ಲ ತಿಕ್ಕೋತೆ ಇರ್ಲಂತಿದೆ ನಾಳೆ ಕುಲನ್ನ ಬಾಯ್ತಲ್ಲ ಸರಿ ಕೊಟ್ಟು ಅವಳೆ ಹಣೆ ಬಂದು ನಾದ್ರು ನಿನ್ನ ನಿನ್ನ ನಾದ್ರು ನಿನ್ನ ನಾದ್ರು ನಾದ್ರು ನಿನ್ನ ನಾದ್ರು ನಾದ್ರು ಒಟ್ಟೋಡು ಅಂತೆ ಕೊಟ್ಟರೆ ಮಾತ್ರ ಕೊಡ್ತಾರೆ ಕುಲೋ ಏದು ಪಂದ್ಯ 9 ಆಯ್ನ